ಸೊ ನಿಕ್ಲೆ ಮೂಜನ ರೇಟ್ ರಡ್ಡೆ ಟೋ ಫೇವ್ರೇಟ್ ಯಾ రెడ్ కన్నులు అంజేత పుదారు మోడు అంజేత పుదారు కుట్టి గిత్తొంದು ನೋಲು ನಾವು ದೇತೊಂದು ದೊಯ್ಯ ಸೇರಿದು ಇದಕ್ಕೆ ದೇತೊಂದು ಒಂಜಾರು ತಿಂಗಳ ಒಂಜಾರು ತಿಂಗಳು ಅನ್ನದ ಸೊ ಒಂಜಾರು ತಿಂಗಳು ಅನ್ನ ಇರುಕ್ಲಿಗೆ ಸೊ ಈ ಸಲ ಕಮ್ಲಾಗ ಫುಲ್ ರೆಡಿ ಆತೀರಿ ಉಂಡದ ಈ ಸಲ ಕಮ್ಲು ಉಂಟು ಫುಲ್ ರೆಡಿ ಆತ ಇರುಪುಲು ಆ ಲಕ್ಕಯರ್ ಜವಾನಿ ರೈಸ್ ಸವಾಸ್ ಹಲೋ ಗೈಸ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್ ಸೊ ಸುಮಾರು ದಿನ ಆಗ್ಬೇಕು ಕೊಂಚ 2 ವಾರ ಆಗ್ಬೇಕು ನಮ್ಮ 3 ಜನ ಒಟ್ಟಾತ ಸೊ ರಿತಿಕ್ಲಲ್ಲಿ ಇದು ರಾಹುಲಲ್ಲಿ ಸೊ ನಮ್ಮೈತೆ ಪೋಂದಿಲ್ಲ ಇಂದ್ರ ಬಂದಿಲ್ಲ ಪೋಯ್ದಲ್ಲ ಹೋಗಿದ್ದು ಪೋದಿತ್ತಾರ ಯಾನಿತ್ತು ಸೊ ಗೈಸ್ ಹೋಯ್ ವಾರ ಯಾನಲ್ಲ ರಾಹುಲ್ ಅಂತ ತುದಕ್ಕೆ ಪೋದಿತ್ತ ಮೀಯರ್ ಅಂತ ಫ್ರೆಂಡ್ಸ್ ಮಾತಿತ್ತೀರಿ ರಿತಿಕ್ ಇತ್ತು ಜನ ರಿತಿಕ್ ನೀ ಪೋಯ್ ಅಂದ್ರೆ ರಂದೊಂದಿಲ್ಲ ಅದ ರಂದೊಂದಿಲ್ಲಿ ಮಜ್ಜೆ ವೇಜ್ ಸೋತು ಫುಲ್ ಸೆಕೆಟ್ ಪೂರ ಸಾಕಾತಲ್ಲ ಸೆಕೆಟ್ ಸುಮಾರು ಬೇರೆ ಹಾಂ ನಲ್ಲ ಟೋಟಲ್ 5 ಜನ ನಮ್ಮ ಇದಿಲ್ಲಪ್ಪ ಜನ ಗಾಡಿ ಕನವಾಡು ಪಿದಾಡ್ಗ ಎದುರು ಸೊ ಗೈಸ್ ನಮ್ಮ ತ್ರಿಬಲ್ ಸ್ಕೂಟಿ ರೆಡಿ ಆತ ರೈಡ್ಗೆ ಚಾಲು ಜೈ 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 ಹೊಯ್ ಜಿಂಗಲೆಲ್ಲ ಹುಯ್ ಜಿಂಗಲೆಲ್ಲ ಹುಯ್ ಬಲ್ಲೆ ಬಲ್ಲೆ ಪಾಡೊಚ್ಚಿವೆ ಅಂತ ತಪ್ಪುದಿತ್ತು ಗೈಸ್ ನನ್ನ ನಮ್ಮ ಕೆರವಾಶ ಮುಟ್ಟ ಪೋರುಂಡು ಸೊ ಕೆರವಾಶ ಎತ್ತುದೆ ಬಗಲಗುಡ್ಡೆ ಅಲ್ಪದ ಸೊ ಬಾರ್ ಲೈಗುಂಡು ಸೊ ಇದೆಲ್ಲ ಕೊನಪನ ಸೀನ್ ಇದೆ ಬಟ್ ಉನಾಸ್ ಮಲ್ತೆ ಬರ್ತದೆ ನಮ್ಮ ಸೊ ಹೋದು ಸೀದಾ ಮಿಯರ ಜಪ್ಪನಿ ರೆಡಿ ಅದ ರೆಡಿ ಸೊ ಗೈಸ್ ನನಗೆ ಓದಿಕ್ವಾ ಊರಿಗೆ ನಾನು ಬೈಕ್ ತರಬೇಕು ಹೋಗ್ಬೇಕು ಫೈನಲಿ ಬದ್ದು ರೀಚ್ ಆದ ಸೊ ಇಲ್ಲಿ ಈ ಜನ ಇಲ್ಲ ಒಂದು ರೀತಿ ಒಂದು ರಾಹುಲ್ನ ಮಿಗ್ಗಿ ಒಂದು ರೀತಿಗೆ ಮಿಗ್ಗಿ ಉದ್ದಲ್ಲಿ ಒಂದು ಆ ಉದ್ದ ಕುದ್ದಡಿ ಪುನತ್ತಿ ಜೀವಾಡಿಪ್ಪು ಗೊತ್ತಾಡ ಈಗ ಮಣ್ಣು ಮಾಡಿ ಉದ್ದಾದ ಎಂಜ ಒಂದು ಜಾಗ ಎಂಜ ರಿತಿಕ್ ಪೊಸದ್ ಬೈದು ನಮ್ಮ ಎಲ್ಲ ಬೈದು ನಮ್ಮ ಬೈದು ಹೋಯ್ ಆಯ್ತು ರಾಹುಲ್ ನಾಚಿಗೆ ಆದಿತ್ತು ಇತ್ತೆ ಫೋನೊಂದಿಲ್ಲ ಹಿಂಗೆ ಮೊನ್ನೆ ನಾಚಿಗೆ ಅಂತ ಮೀತು ಜಾನಂದು ಎನಿಮಿ ಪಾದ ನಮ್ಮನೆ ರೆಡಿ ಅದ ಫೋಟೋ ಶೂಟ್ ಬರ್ತದೆ ಹತ್ತು ಪೂರ ಮೊಬೈಲ್ ಸುತ್ತ ಗ್ಯಾಂಗ್ ಅಂತ ನಾವು ದಾದಿ ರೆಡಿ ಅದ ಖುಷಿ ಅಣ್ಣದ ನೀರು ಖುಷಿ ಅಣ್ಣದ ನಾನೈತೆ ಮೀಪುನ ಗಮ್ಮತ್ ನಿಗ್ಲೆ ತೋಪವ ಸೊ ಬೇಜಾರು ಮಲ್ತು ಗಡಿ ಗಡಿ ಮೀಪುನ ಏನೇ ಬಾಡೊಂದಿಲ್ಲ ಸದ್ಯ ಬಂಡ ಪೂರ ಬ್ಯುಸಿ ಇಲ್ಲ ಸೊ ಇನ್ನೇ ತೋಟಡ ಮಾತ ಕೆಲವು ಬೇಲಿತ್ತು ನಂಚ ಬೇತೆ ಪೋರ ಆಯ್ತು ಅಂಚ ಐಡಿ ಮಿಯರ್ ಅಂದು ಬರ್ನಾಗ ಎಣ್ಣೆ ಮೂರನೇದಲ್ಲ ಆತ ನಮ್ಮ ಗಮ್ಮತ್ ಮಲ್ತು ಇನ್ನೇನು ಗಮ್ಮತ್ ಅಲ್ಪ ನಿಗ್ಲೆ ತೋಪಕಂದು ಕೂಡ ಒಂಜಿ ಸೇಮ್ ಕಂಟೆಂಟ್ ಲೆಕ್ಕನೆ ಮಲ್ತೊಂದಿಲ್ಲ ಸೊ ಬೇಜಾರು ಮಲ್ತು ನೋಡ್ತಿ ಸೊ ಇಷ್ಟ ಅಂಡ ತೂದು ಒಂಜಿ ಲೈಕ್ ಮಲ್ಪಲಿ ಯಾವ್ದೆ ಬುಗ ಅಂಚೆ ನಿಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಲಿ ಸೊ ಬಲಿ ಹೋಗ್ಲ ನೀರು ಜಪ್ಪುಗ ಜಪ್ಪದ ಈ ದೂರ ಸೈರ್ ಒಬ್ಬನಿಯ ಬ್ಯಾಗ್ ಇಲ್ಲಡು ಕಾಕೋಸ್ ಕಟ್ರೆ ಸಣ್ಣ ಬ್ಯಾಗ್ ಮುಲ್ ಬಲ್ಲೆ ಹೋಗೋದಿಲ್ಲಿ ಸೊ ಗೈಸ್ ರೀತಿಗೆ ಬಲ್ಲೆ ಹೋಗುದಿ ಸೂಸು ಮಲ್ಪಾರ ಕರೆಕ್ಟದ ಸೊ ಗೈಸ್ ತುಲಿ ಏರಿಯಾ ತುಲಿ ಏರಿಯಾ ತೋಪ ನೆಟ್ಟದ ಮುರಣಿಪುರ ನಿಗ್ಲಿ ಏರಿಯಾ ತೋಪಾದ ಇದೆ ಬಂಡ ಫ್ರೆಂಡ್ಸ್ ನೋಡಿ ಗಮ್ಮತ್ತ ದಾಲ್ ಏರಿಯಾ ತೋಪಾರ ಜೊತೆ ದಾಲ ವ್ಯೂಸ್ ಪಾಡ್ತೀವಿ ಸೊ ನಿಗ್ಲಿಗೆ ಇನ್ನೇನು 360 ಡಿಗ್ರಿ ಫುಲ್ ವ್ಯೂ ತೋಪ ನೆಟ್ಟಿದ ಸೊ ತೂದು ಎಂಚೊಂಡು ಪಲ್ಲೆ ಇವಾಗ ನಿಕುಲ್ಲ ಬರ್ಪರ ನನ್ನ ಕಮೆಂಟ್ಸ್ ಹಿಡಿಕೆ ನಿಗ್ಲಿ ಎಕ್ಸಾಕ್ಟ್ ಲೊಕೇಶನ್ ಏನು ಪನ್ವೆ ಸೊ ಗೈಸ್ ಮಿಯರ ಮಾತು ರೆಡಿ ಆತಲಿ ಬಲಿ ಲಾಗಿ ಆತುಕೊಂಡಿಂಡ ಎಂಚಿ ಪೆತ್ತಯ ಮಗ ಮೀಯಂದಾರ ಹತ್ತುನ ನೀರು ಬರ ಹತ್ತಿನ ಆತೇನೋ ಗುಂಡಿ ಇಂಚಾಂಡ್ಯ ಇಂಚಾಂಡ್ ನಿಕ್ಲಾಗ ಇಂಚಾಡ್ ತಾರೆ ಹಾಕಿನ ಕಾಣ ಉಂದೂರಡ್ಡು ತಾರಾಯ ಕಾಣ ಅವು ಕರ್ಕೊಂಬಿಡ ಹಾಕಿನ ಕಾಣಿ
ಆಮೇಲೆ ನಾನು ಸ್ಲೋ ಮೋಷನ್ ದೆಪ್ಪಡಿಗೆ ನಾಯಿ ಲಾಗಿಲ್ಲ ಕಾಣ ಇಲಾಗಿಯೋ ನಾ ಒಮ್ಮೆ ಲಾಗಿ ಸೋನ್ ಲಾಗಿ ಅಪ್ಪ ಲಾಗಿಲ್ಲ ಕಾಣ ರಾಹುಲ್ ಲಾಗಿನ ವಾಮೀನ್ ತುಯ ಮಾರ ఏ మస్తు ముట్టలాగి కళ్ళుండు ఎదురులాగిలి bala cross abdiya cross ಏನಾದ್ರು ಗೊತ್ತಿಲ್ಲ ಕೋರಿದ ಸುಯಿದೆ ಎತ್ತಿದ್ದು ಬಿಟ್ಬೇರತ್ತ ತೊಲ್ದುದು ಅಚ್ಚೊಳ್ಳಿ ಲಾಗಿಲ್ಲ ಸೊ ಗೈಸ್ ಫುಲ್ ಗಮ್ಮತ್ ತೊಂದಿಲ್ಲ ಸೊ ನಿಕುಲ್ಲ ತೂತಿಪ್ಪಾರ ಕೆಲವು ಕ್ಲಿಪ್ಸ್ ಲೈಕ್ ಬೈದಿನಿ ಏ ಎಂಚ ಒಂದುಂಡ್ಯಾ ಅಣ್ಣ ಐಸವಾಸ್ ಬಾತುಕೋಳಿದ ಗುಂಪು ಇಲ್ಲ ಕಣ್ ಸೊ ಗೈಸ್ ಒಂಜಿ ಗಾಡಿ ಒಂಚೂರು ತಿಕ್ಕೊಂದುಂಡು ತೆಕ್ಕರ ನೀರು ಜಪಡ ದಿತ್ತಿರಿತೆ ಲಕ್ಕೊಂದಿಜ್ಜಿತ್ತೆ ನಮ್ಮ ಫೋಡ ಆಪಣ ಸೊ ಗೈಸ್ ನಮ್ಮ ಟೀಮ್ ಪೋಂದುಂಡು ಕೋಸ್ಟಲ್ ತುಳು ಲಾಕ್ಸ್ ಹೆಲ್ಪ್ ಮಲ್ಪಾರ ಸೊ ನಮ್ಮ ರಿತಿಕ್ ರಾವಲ್ಪುರ ಜತ್ತೀರಿ ಇದು ಯಾನೇ ಪೋಡ ಆಪಣ ಲಾಸ್ಟಿಗೆ ಎಂಚ ಬರಡ ಸಗೇಶ್ ಯಾನ್ಲ ಫೋಡ ಆಪಣಾನ್ ಇಂದ ರಾಹುಲ್ ಲಕ್ಕಯ್ಯರ್ ಜವಾನಿ ರೈಸ್ ಸವಾಸ್ ಯಾನ್ ಇಡೇ ಮುಟ್ಟ ಬರೋಡಾನ್ ಗಾಡಿ ಲಕ್ಕಡಾನ್ ಹೌದು ಜೋಸ್ ಸೂಪರ್ ಯಾನ್ ಅಲ್ಲಿ ಇಡೇ ಬರೋಡ ನಿಕಲ್ ಗಾಡಿ ಲಕ್ಕಡ ಯಾನ್ ಬರ್ನ ಎನ್ನ ಗಾಡಿ ಲಕ್ಕ ಅದು ಇಮ್ಮೆ ವಾದಿರಿ ಗಾಡಿ ನೂ ಖರಾಬ್ ಆಗಿದ್ರಿ ಒಂದು ಒಮ್ಮೆ ನೆದ್ದು ಟೈರ್ ದರಿ ಅಡ್ಡ ಕನಕ್ ಜಪಡದು ರಪ್ಪ ಲಕ್ಕೊಂಬೋತು ಗಾಡಿ ನಿಂತಲ್ ರೀತಿ ಬಿರಾಡು ಹೋ రెండు స్టెప్ మాడు నన్ను దొంగకొని నీకు చెప్పియా నీకు సావు రాహుల్ పారియే ఉప్పా రాహుల్ ಋತಿಕ ಮೆಗ್ಗೆ ಫರ್ಕೆ ಐತೆ ಅನ್ನಿ ಫರಿಬೋದು ರೇ ಋತಿಕ ರಾಹುಲ್ ಬಾಯ್ ಹಂಗ ಒಂದು ಬಂದಿಲ್ಲ ನೀರು ರಾಹುಲ್ ಅಮೃತ ಬರಿ ಹೊಸ ಸರ್ಕಸ್ ಮಲ್ಪರ ಹೋಗ್ತೀರಿ ಹಾ ರೆಡಿ ಅವನುಂಡು Wonderful, fantastic, no babble. ಸತ್ಯದ ಇತ್ತಗೋ ಗೋಯೆ ಗೊತ್ತಾಯ್ತು ಆತಿ ಬೆರಿ ಮಾತ ಸರ್ತ ದಿಪ್ಪು ಅದಾ ರಾಲ್ ಒಂಜಿ ಚಪ್ಪಲು ಇದೊಂದು ಚಪ್ಪಲಿ ಇಜ್ಜಿಗೆ ರಾಲ್ ಚಪ್ಪಲ್ ಅಡ್ಡ ನಮ್ಮ ಚಪ್ಪಲ್ ಆಡೋದು ಇದೇ ಮುಟ್ಟ ಭತ್ತ ಧರ್ಮ ಅವಳಿಂದ ಇದೇ ಭತ್ತ ಮಾರಿ ಲಾಕಲೆ ತಪ್ಪಾದಿದ್ದು ಎರೆಗೆ ದೊಂಕೊಡು ಹೆಂಗ್ ಗೊತ್ತಿತ್ತು ನಾನು ತಗದೆ ಬಿತ್ತು ಈ ಅಜ್ಜಿದ್ ಬಲ
ಹಚ್ಚಿರ್ಬಾಲ ಫೋನದು ದೆರ್ತು ಮಾಡ್ಜಿ काय कारवात टाक देत टाक का कारवात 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 चप्पल तापाल इथून ಅವ್ನು ಮುರ್ಕ ನಡ್ಸಲ್ಲ ದೇಪ್ ಮೇಯ್ ಪೂರ వచ్చింది ಸೋನು ನಾನು ಗೊತ್ತಿ ಬಂದಿಗ ಓ ಅಲಮೂಲು ಗೊತ್ತಿಜ್ಜಿ ನಾನು ಗೊತ್ತಿಜ್ಜಿ ಆಕ್ಟಿಂಗ್ ಕೂಡ ಓ ಅವಳು ತಗ್ಗದೀಯ ಅದವಳು ಅದವಳುಂಡು ಸೊ ಗೈಸ್ ಮೀದು ಪಿರ ಬೈದ ಸೊ ಇತ್ತ ನಮ್ಮನ್ನ ಎರುಕಲ್ ನಡೆ ಬೈದ ಎರುಕಲೇನು ತಿರ್ಗಾವರಣ ಬಂಡಿ ರೀತಿಗೆ ರಾಹುಲ್ ಮೂಲಿ ಕೊಡಂಜೂರು ಪಾತಾರದಲ್ಲಿ ಪೊಯ್ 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 ಸೊ ಒಂದು ಎರು ತಿರ್ಗಾವರಣೆಗೆ ಸೊ ಮೇಯ್ನ್ ವೀಡಿಯೋ ಮಾಲ್ದಿನ ಅಲ್ಪ ಮೀಯರ ಹೋತ್ನಂತ ಸೊ ಇತ್ತ ಇಂಚಿ ಬರ್ನಾಗ ಒಂದು ಎಲ್ಲೇ ಮಟ್ಟ ಒಂದು ಎರುಕಲ್ ತೋಪಾಗ ವೀಡಿಯೋ ಅಂತಂದಿಲ್ಲ ಆತಿ ಸೊ ಬಲ್ಲಿ ಒಂದು ತಿರ್ಗಾವನ್ನ ತೆಗೆದು ಬಕ್ಕ ವೀಡಿಯೋ ಎಂಡ್ ಮಾಡ್ಬೇಕು ಹಾಂ ದನಿ ಬನ್ನಿ ಹಾಂ ಇರುತ್ತ ದನಿ ಬರ್ತೀರಿ ಮರವಿನ ಬಂದ ಮೇಲೆ ನೀರು ಕುಲ್ ಮಾತಾ ರಡ್ಲ ಎರುತ್ತ ಬಗ್ಗೆ ನೀವು 2-3 ಜನ ಕೇಂದಿತ್ತಿರತ್ತೆ ಏನು ಮತ್ತೆ ಕೇಂದಿತ್ತೀನಿ ಇರುತ್ತೀಗವು ಪುದಾರ್ ಬೊಕ್ಕ ಒಲ್ತು ಗೆತ್ತೊಂದು ಆ ಪನ್ ಮರವಿನ ಪುದಾರ್ ಬೊಕ್ಕ ಎರುಕ್ಲೇನು ಒಲ್ತು ಗೆತ್ತೊಂದು ನಂದು ಪನ್ ಪಂಚಾಯತ ಪುದಾರ್ ಮೋಡು ಪಂಚಾಯತ ಪುದಾರ್ ಕುಟ್ಟಿ ಗೆತ್ತೊಂದು ನೋಲು ನಾವು ಗೆತ್ತೊಂದು ಬೆಳುವಾಯಿ ಪೈರು ಬೆಳುವಾಯಿ ಪೈರು ಹಾಂ ಅಲ್ಲಿ ಎಡ್ರಸ್ ಅವಿ ಆಯ್ ಬನ್ಯ ಬೆಳುವಾಯ್ಡು ಸೊ ಎರೆಗೆ ಗೆತ್ತೊಂದು 2 ದಾದಾಗ ಅವಳು ಪೋದು ಪಾತಿರ್ಲಿ ಸೊ ಇರುತ್ತೆ ಪುದರ್ಲ ಬಂತು ಎರುಗ್ಲೇನು ಗೆತ್ತೊಂದಲ್ಲ ಪಂಡೆ ಸೊ ಏತ್ ಟೈಮ್ ಅಂಡು ಮರವಿನ ಗೆತ್ತೊಂದು ಎರುಗ್ಲೇನು ಒಂಜೆ ತಿಂಗಳು ಅಣ್ಣದ ಸೊ 1 ತಿಂಗಳು ಅಣ್ಣ ಇರುಗ್ಲಿಗೆ ಸೊ ಈ ಸಲ ಕಮ್ಲಾಗ ಫುಲ್ ರೆಡಿ ಆಯ್ತು ಉಂಡದ ಈ ಸಲ ಕಮ್ಲ ಉಂಟು ಫುಲ್ ರೆಡಿ ಆಯ್ತು ಇರುಕುಲು ಅವಳ ನಿಗ್ಲಿ ತೋಪವ ಕಮ್ಲ ದಾನಿ ಸೊ ಸದ್ಯಕ್ಕೆ ಬಲಿ ಒಂಜಿ ಎಲ್ಲೇ 2 ರೌಂಡ್ ಒಂಜಿ ಇರು ತಿರ್ಗಾವನ ಒಂಜಿ ತೂಲಿ ಓಯ್ ಊಪಿ ನಿನ್ನ ಹೈಟ್ ಒಂದು ಕುಟ್ಟಿ ಸೊ ರಾಹುಲ್ ಕುಟ್ಟಿನ ಪದೊಂದು ರೀತಿಗೆ ಮೋಡಿ ಅದ ರಾಕೆಟ್ ಮಾಡಿ ಒಂದು ಕುಟ್ಟಿ ಉಪಗ್ರಹನ ಓಬ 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 ಸೊ ಗೈಸ್ ಬಲಿ ತಿರ್ಗಾವನ ತುಕ ಸೊ ನಿಕ್ಲೆ ಮೂಜನ ನೆಟ್ ರಡ್ಡೆ ಟೂ ಫೇವ್ರೇಟ್ ಯಾ రెడ్ కన్నుల అంజేత ఐ బిబిష్ ಬಾಯ್ಸ್ ಸೊ ರೀತಿಗ ಕಮ್ಲಾಗ ಏತ್ ಎಕ್ಸೈಟ್ಮೆಂಟ್ ಉಂಡು ಎಂಕ್ ನಾಲೆಜ್ ಒಂದು ಬಾರಾಡಿ ಒಂದು ಕಮ್ಲ ಸಿಕ್ಕಲ್ಲ ಬೊಕ್ಕ ಅಂಚಿನ ಜಾಬ್ಲಿ ಎಕ್ಸಾಮು ಅವು ನಾನು ಸೊ ನೀವು ಮಿಯಾರ್ ಟೈಮ್ ಬಿಸಿಯಾ ಮಿಯಾರ್ ಟೈಮ್ ಅಂತ ಬಿಸಿ ಅಪ್ಪ ನಾನು ಒಂದು ಬೊಕ್ಕ ಗೊತ್ತುಜಿ ಸರಿ ಅಣ್ಣ ಬಾರಿ ಆಸೆಡುಲ್ಲ ಅವಳಪ್ಪ ಫಸ್ಟ್ ಕಾಣತ್ತಿದ್ದು ಫಸ್ಟ್ ಕುದಿಕ್ಕು ಫೋನಾಗನೆ ಒಂಜಿ ಎದಾಗ ಪೋಪ ಪನ್ನಾಗ ಒಂಜಿ ಖುಷಿ ಅದಿ ಪ್ರಿಪೇರ್ ಆಪ್ ನೈಕೊಂಜಿ ಬೇತು ಖುಷಿ ಇರುತ್ತೆ ಖುಷಿ ಕಮ್ಲಾಗಿ ಡಬಲ್ ಖುಷಿ ಐದುಲ ಸೊ ಗೈಸ್ ಮುಕ್ಕುಲ್ ವೇಟ್ ಅಲ್ಪ್ಲೇಕ ನಿಕ್ಲೆಗಲ ಒಂಜಿ ಎಲ್ಲ ಮಟ್ಟದ ಒಂಜಿ ಆಸಿಪ್ಪು ಎರುಗುಲು ಎಂಚ ಬಲ್ಪ ಅಂತ ತೂವರ ಸೊ ಗೈಸ್ ಇಂಟ್ರೊಡ್ಯೂಸಿಂಗ್ ಕುಟ್ಟಿ ಸೊ ಕುಟ್ಟಿ ಆ್ಯಂಡ್ ಮೊಳ ಓಲೆಮ್ಮ ಎಲ್ಲ ರೀತಿಗೆ ಬಲ್ಪರ ಇರುತ್ತಿತ್ತು ಬಲ್ಪಿಯಾ
ಬೊಕ್ಕದ ಬೋರ್ನ ಬೆಜ್ಜಿಗ ಮುರಾಣಿ ಬೋರ್ದು ಮೂಕು ಮುಸಂದ ಒಂದಿರೋ ಪೊಕ್ಕಲಿ ಸಗೇಶ್ ತುಲಿ ನಮ್ಮ ಕನ್ನಡದಲ್ಲಿ ಕಂಡದ ವ್ಯೂ ತುಲಿ ಸೊ ಅಂತ ಕೆಸರು ಉಂಡು ಲಾಯ್ಕ ಒಂದು ನೇರ್ಗ್ಲೇನು ತಿರ್ಗಾರ ಸೊ ಗೈಸ್ ಇನಿ ಮಧ್ಯಾಹ್ನ ಬೊಕ್ಕ ನಮ್ಮ ನಿಯರ ಬೋದಿತ್ತ ಸೊ ಅವೆಲ್ಲ ನಿಗುಲು ತೂತಾರೆ ಸೊ ಐದು ಬೊಕ್ಕ ಬತ್ತ ಮೂರು ಏರೋಪ್ಲೇನ್ ತಿರ್ಗಾವ್ರ ಅಂದು ಸೊ ಏರೋಪ್ಲೇನ್ ತೋಪ ಇಂಟ್ರೊಡಕ್ಷನ್ ಕೊಡ್ತೆ ಸೊ ಇದು ಆಯ್ನದ ಕಂಬ್ಲುಂಡು ಕಂಬ್ಲಾಡ್ ಬಲ್ಪ್ನ ವೀಡಿಯೋನ ಫುಲ್ಲು ನಿಕ್ಲಿ ತೋಪ ಮಿಸ್ ಮಲ್ಪಂದೆ ನಿಕುಲ ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೇನು ಬಂದು ನಮ್ಮ ವೀಡಿಯೋನ ಹೆಣ್ಣು ಮಲ್ತಂದಿಲ್ಲೇ ಸೊ ಏರ್ ಮಾತ್ರ ಚಾನಲ್ ಹೊಸತ್ತ ತೂವೊಂದುಲ್ಲಾರು ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಪೋಲಿ ನೆಕ್ಸ್ಟ್ ಎಡ್ಡೆ ಕಮಲದ ಲಾಗ್ಸ್ ಬರ್ರುಂಡು ಸೊ ಕಮಲ ಫ್ಯಾನ್ಸ್ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪೇನು ಬಂದು ವೀಡಿಯೋ ಹೆಣ್ಣು ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಜಾನರೇ ಮರನು ಬಾಯ್ ಗಾಯ್ಸ್ ಟಾಟಾ ಮಾಡೋಣ ಅಮ್ಮ ಟಾಟಾ ಕುಟ್ಟಿನ ಟಾಟಾ ಟಾಟಾ ಕುತ್ತೆ ಮುಖಂಜು ಓ ಬಾ ಬಾಯ್ ಬಂಡೆ ಸೆಲ್ಫಿಗೆ ಎಡ್ಡೆ ಇರ್ತಿ ಕ್ಯಾಮರಾ ಬಾಯ್ ಪಲ್ಲೆಮ್ಮ ಬಾಯ್ ಅತ್ತಿ ಕ್ಯಾಮರಾ ಬಾಯ್ ಬಾಯ್